ಹಾಯ್ ಗಾಯ್ಸ್ ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್ ಮತ್ತೆಲ್ಲೊಂಚೆಲ್ಲರು ಮಾತೆಲ್ಲ ಸೌಖ್ಯ ಅನ್ನೋದೇ ಯಾರನ್ನ ಸೌಖ್ಯ ಇಲ್ಲ ಸೊ ಇನಿ ಮಸ್ತ್ ದಿನ ಪಂಡ ಒಂದು 15 ದಿನನೇ ಅಂಡದಾನೆ ನಾನು ಲಾಗ್ ಮನ್ಪಂದೆ ಅಂಜೆ ಇನ್ನಿ ಲಾಗ್ ಮಂತೊಂದುಲ್ಲ ಇನಿ ನಾನು ಅಂಗಡಿಗೆ ರಜೆ ಪಾಡ್ದೆ ಸೊ ಅಂಚದೆ ನೀನು ಎಲ್ಲಡುಲ್ಲೆ ಅಕ್ಕ ಒಲ್ಲಲು ಅಂಚನೆ ಮಿಗಿಡ್ಲಿ ಅಕ್ಲು ಅಕ್ಕ ಬತ್ತದು ಸುಮಾರು ಒಂಜು ವಾರನೇ ಗಿಟ್ಟ ಒಂದು ಬತ್ತುಂಡು ಬೊಕ ಮಿಗಿ ಬತ್ತಲು ಒಂದು 2-3 ವಾರ ಮೂಜಿ ವಾರಕ್ಕೆ ಮೂಜಿ ದಿನ ಉಂಡು ಸೊ ಅಂಚ ಐತೆ ಅನ್ನ ಲಗೇಜ್ ಪೂರ ಕೊಂತರ್ರೆ ಉಂಡು ಅಂಚ ಮಿಗಿಲ್ ಅಕ್ಕರ ಪೋಪುನಗ್ಲು ಬ್ಯಾಂಗ್ಳೂರ್ಗು ಯಾರನ್ನ ಪೋಡುಂದಿತ್ತೆ ಬಟ್ ಕೆಲವು ಕಾರಣ ನಡೆದಾರ ಬಾಕಿ ಉಂಡು ಸೊ ಪಯರ ಅಜ್ಜಿ ಅನ್ನ ಮಸ್ತ್ ನೋಡಿತ್ತೆ ಅಲ್ಲಿ ಬುಕ್ಕ ಮರನ್ ಪಂದಿತ್ತಲ್ಲ ಅಡಿಯಡಿಲೆ ತೋಪೆಂದು ಬುಕ್ಕ ಪಯರ ಅಪ್ಪಜ್ಜಿ ಬುಕ್ಕ ಬರ್ಸಲ್ಲದ ಬುಕ್ಕ ಇಲ್ಲಡ್ಲು ಒಂಚೂರು ಒಂದುಂಡು ಬೇಲೆ ಸೊ ಅಂಚ ಅದು ಇಂತೊಡತಿ ಬುಕ್ಕ ಮದುವೆಗೆ ನಾನು ಖಾಲಿ 10-15 ದಿನ ಎಲ್ಲ ಇದ್ದಿ ಸೊ ಅಂಚ ಅದು ಇಂತೊಡತಿ ಬುಕ್ಕ ಸುಮಾರು ಟೈಮ್ ಅಂಡೆ ಲಾಗ್ ಮನ್ಪಂದೆ ಇನಿ ರಜೆ ಅನ್ ಬುಕ್ಕ ಸೋಮವಾರಲ್ಲ ರಜೆ ಬುಕ್ಕ ಎಲ್ಲೆಲ್ಲ ಒಳ್ಳೆ ಆಯ್ತು ಅಂಚ ಮೂಜಿ ದಿನ ಮೇಲೆ ಲಾಗ್ ಮನ್ಪುಗ ಬಂದು ಇನಿ ವೈಟ್ ವಾಶ್ ಮನ್ಪರುಂಟು ನಮ್ಮ ಇಲ್ಲಾಗ ಅಂಚ ಆಗ್ಲೇಗ್ಲ ಚೂರು ಹೆಲ್ಪ್ ಮಾಡ್ತಂದು ಅಡಿಗೆ ಮತ್ತೆ ಮಂತಂದು ಯಾನೊಂಚೂರು ವೈಟ್ ವಾಶ್ ಮಂತಂಡ ಬೇಗ ಬೇಗ ಮುಗಿಪಂಡ ತಗೊಂಡತ್ತೆ ನಾನು ಇಂತಾನೆ ಜನ ಹೋಗ್ತಿದ್ದೆ ಇನ್ನು ಮಸ್ತ್ ನನ್ನ ಡ್ರೀಮ್ ಪಂಡೆ ನಾನು ಬ್ಯಾಂಗ್ಳೂರು ಪೇಟೆಗೆ ನಾನು ಇಲ್ಲಿ ಉಂಟು ಪೋತುಜಿ ಬುಕ್ಕ ಮೆಟ್ರೋ ರೋಡ್ ಮತ್ತು ಪೊತ್ತನಿದ್ದೆ ಐಟು ಮೊದಲೇ ತೋಪೆನ್ ಪರ ಬಂದಿತ್ತಲ್ಲ ಸೊ ಅಂಚದು ನಾನು ಪೋಡೊಂದು ಭಾರಿ ಆಸೆಡಿತ್ತೆ ಬಟ್ ಅವು ಕೋಡೆ ಕ್ಯಾನ್ಸಲ್ ಅಂಡೆ ಅಂಚ ಮಿಗಿಯನ್ನು ಕಟ್ಬಿಡು ಒಂದು ಇಪ್ಪುನ ಅಂಚ ಐಕೋಸ್ಕರ ಎಂಕ್ಲಾಕಾಗ್ಲು ಒಂದು ಎಲ್ಲೆಡು ಕ್ಲಾಶ್ಲಾಂಡು ಸೊ ಇತ್ತೆ ಸರಿಯಾಂಡು ಅಂಚ ಐತೆ ಎಂಕ್ಲ ಚಾಪುರ ಅಂಡಾಗ್ಲಿ ಇತ್ತೆ ಬಿದ್ದಾಡ್ತೀರು ಸೊ ನಾನು ಅದಾದ ಬೇಲೆದ ತುಂಡ ಉಪ್ಪು ಕಂಪ್ಲೀಟ್ ಆಯ್ತು ಇತ್ತೆ ವೈಟ್ ವಾಶ್ ಹಾಕಿರಾಗ್ಲುಂಟು ಪೇಂಟ್ ಹಾಕೋಣ ಸಂಚಂಜಿ ಲಾಗ್ ಮನ್ಪಗ ಬಂದಾನೆ ಅಂತ ರೆಡಿ ಆಯ್ತುಜಿ ಸೊ ಬುಕ್ಕ ಮಿನಿ ರೆಡಿ ಆಯ್ತು ಸೊಪ್ಪೆ ಲಾಗ್ ಮನ್ಪಂದು ಪೋಯಿ ಇತ್ತೆ ಅರ್ಜೆಂಟ್ ಒಂಜಿ ಲಾಗ್ ಸ್ಟಾರ್ಟ್ ಮಂತನ ಸೊ ಕ್ಯಾನ್ ಚೂರು ಬುಕ್ಕ ತಿಕ್ವೆ ಅಕ್ಕ ಬಾಯ್ ಅಂಡು ಸುರಂಡು ಸಾವನಿನ ಅಲ್ಲ ಜೋಡುಟ್ಟು ಮನ್ನದ್ಲಿಗೆ ಅಂದ್ಲಿ ಎಡ್ಡಂಡು ದಾಲ್ ಆಫ್ಜಿ ಲಾಸ್ಟ್ ಬುಕ್ಕ ತೋಜಿ ಬಾರಜ್ಜಿ ಬಾಯ್ ಮಿಸ್ ಯು ನಂಬುಡು ತೋಪರತ ಅಕ್ಕ ಹೆಂಗ್ ದಾಲ ಪತಾಲ ಹೆಂಗ್ ಬೋಡವಾ ಬಾಯ್ ಹಲೋ ಗಾಯ್ಸ್ ನಾ ಬೇಲೆ ಮಾತಾಡು ನಾನು ಪೇಂಟ್ ಹಾಕೋಣ ಬುಕ್ಕ ಮಕ್ಕಳು ಬತ್ತಿತ್ತೀರಾ ಅವು ವೈರಿಂಗ್ ಅದು ಒಂಚೂರು ಪೆಂಡಿಂಗ್ ಇತ್ತಂಡು ಅವು ಒಂಚೂರು ಕಂಪ್ಲೀಟ್ ಅನ್ನ ನಾನು ಒಂಚೂರು ಬಾಕಿ ಉಂಡು ಕೆಲವು ಐಟಮ್ ಮತ್ತು ಆವಡತಿ ಸೊ ಒಂಚ ನಿಧಾನ ಇಡ್ಬೋದುಂಡು ನಾನು ಅರ್ಧ ಬುಕ್ಕ ನಾನು ಅರ್ಧ ಮಿತ್ತು ಒಂದು ಪೇಂಟಿಂಗ್ ಮನ್ಪುನ ಸೊ ಯಾರನ್ನ ಸೇರೊಂದು ಮನ್ಪುನ ಪಂಡೆ ನಾನು ಫಸ್ಟ್ ಟೈಮ್ ವೈಟ್ ವಾಶ್ ಮಲ್ತೊಂದುಲ್ಲೆ ಬುಕ್ಕ ಈ ಒಂಚು ಡ್ರೆಸ್ ನೀನು ಆಫೀಸಿಗೆ ಬಾಡೋಂತೆ ಬುಕ್ಕ ನೀನು ಪಾಡ್ನೇನು ಇತ್ತೆ ಬಿಡಿಯೇ ಪಾಡ್ದು ಸಾಕಾದಿ ಕೊಂಡು ಏಪಂದಿಕ್ಕೆ ಈ ಡ್ರೆಸ್ ಒಂದು 5 ವರ್ಷ ಉಂಡಲ್ಲಿ ನಾನು ಅತ್ತಿಗೆನ ಎಂಗೇಜ್ಮೆಂಟ್ ಮದುವೆಗೆ ಒಂದು ಡ್ರೆಸ್ ತೆಪ್ಪರಂತ ಪೋಯಿನ ಬುಕ್ಕ ಆ ಟೈಮ್ ಕೊರೋನಾ ಇತ್ತಂಡು ಅಂಚೆಂಕ್ಲ ಸಿಂಪಲ್ ಡ್ರೆಸ್ಸೇ 2000 ದುಡ್ಡು 4-5 ಇತ್ತ 2000 ಎಂಕಲ ಅಕ್ಕಾಗ್ಲ ಒಂಜಿ ಮಾಮು 2000 ಕೊಡ್ತಿತ್ತು ರೇಟ್ 1,000 ಐನೈನ್ ಟಾಪ್ ಇತ್ತ ಅಂಚ ನಾನು ಮಧ್ಯಾಹ್ನಗೆ ಚಂದ್ರಪಳ್ಳಿ ಮನ್ಪಡತ್ತಿ ಅಂಚಿತ್ತು ಉಕ್ಕು ಪಿಚ್ಚರ ಪೋಡು ಕ್ಲೆಗ್ ಪೇಂಟ್ ಹಾಕ್ನಾಗಲಿಲ್ಲ ಕ್ಲೆಗ್ ಅಂದ್ರೆ ಹುಡುಗ ಉಕ್ಕು ಚಂದ್ರಪಳ್ಳಿ ಹುಡುಗೆ ಅಂಚ ಉಪ್ಪು ಉಂಚಿ ಹುಡುಗೆ ಸೊ ಅಂಚದು ಇತ್ತೆ ಕುಕ್ಕು ಪಿಚ್ಚರ್ ಅಂತ ಹೊಡತಿ ಅಂಚ ಇತ್ತೆ ಕುಕ್ಕು ಪಿಚ್ಚರ ನಮ್ಮ ಪೊಯ್ ಗೈಸ್ ನಮ್ಮತ್ತೆ ಫೈನಲಿ ಬತ್ತ ಕುಕ್ಕದ ಮರ ತಡಿಕು ಎಂತ ತೊಜ್ಪಾಯತ ಜಂಬುನಾರಲ್ಲ ಅಂದೆ ಇಂದೊಂಜಿ ವಾ ಫ್ರುಟ್ಟು ತುಲಿಗೆ ಈ ಮರ ಟಾಪುನ ಇದೈಟ್ಟು ಮರ ಮಸ್ತ್ ಒಂದಿತ್ತು ನಿಮ್ಮ ಬರುನುಂಡು ಜಾಯ್ತಕ ಏನು ಕುಕ್ಕು ಬಿಚ್ಚಿರತ್ತನ ಕೊಡೆ ಬರ್ಸಾತದು ಪೂರ ಕುಕ್ಕು ಬಳ್ಳ ಹೋತುಂಡು ಸೋಟಿತ್ತನ ಇತ್ತೆ ಕ್ಲೀನ್ ಆತು ಹೊಸ ಕುಕ್ಕು ಬುರುಡತ್ತೆ ಅಂಡ್ಲಂಕಲ್ಲ ಸೋಡು ಬುರ್ನು ಪೆಜ್ ಪೂಜೆ ದಾಯ ಪಂಡ ಸೋಡು ಬುರ್ನು ಒಂಥರ ಗಲೀಜು ನೀರು ಸೊಂಚದು ಮುಲ್ಪ ಮಿತ್ತಿತ್ತು ನೆನೆ ಪೆಜ್ಜನ್ನು ಒಕ್ಕ ಬರೆಟ್ಟು ಬರೀತು ನೆನೆ ಪೆಜ್ಜನ್ನತ್ತಿ ಒಂಜು ಕುಕ್ಕುಲು ಓಜುಜಿ ಮರ ಪೆಜ್ತೇರೇರೋ ಇನ್ನೇ ಆಗದು ಉಪ್ಪುಂಚಿಲಜ್ಜ ಅಂದು ಹೇ ಗೈಸ್ ನಮ್ಮ ಎಲ್ಲಡ್ ಪೇಂಟಿಂಗ್ ಪ್ರೊಸೆಸ್ ಒಂದೇ ಉಂಡು ಸೊ ತದಂಡ ಏನ್ ಚೆರ್ತದ ಲಕ್ಕೊಡಂಡ ಅರ್ಧ ಗೋಡೆ ಮುಗಿತುಂಡು ಪೇಂಟಿಂಗ್ ಆತು ಸೊ ಲಕ್ ತುನಗ ಫುಲ್ ಅರ್ಧ ಅಂಚೆ ಸೈಡ್ದ ಫುಲ್ ಆತು ನಾನು ಇಂಚೆ ಸೈಡ್ದ ಬಾಕಿ ಉಂಡು ಉಲಾಯ್ಪುಡೆ ಅವಡತ್ತೆ ಪಿದೈ ಸೈಡೆ ಫಸ್ಟ್ ಮಂತೊಂದುಲ್ಲ ಸೊ ಅಂಚದು ಯಾನ ಪೇಂಟಿಂಗ್ ಮನ್ಪುಡು ನೆನ್ಪುನ ಮುಖ ಅವು ರೋಲರ್ ಬುಕ್ ಒಂಜಿ ಬ್ರಷ್ ಮಾತ್ರ ಇಪ್ಪುನ ಸೊ ಅಂಚದ ರೋಲರ್ಡ್ ಕೊರ್ರೆ ಆಪುಜಿ ಪಂಡೀರು ಅಂಚ ಒಂಜಿ 2-3 ಕಡೆ ಹಾಕಿ ಒಂಚೂರು ಚೂರು ಇತ್ತಿತ್ತಾಗಿಲ್ಲ ಅದರ ತನ್ನ ಲಾಗ್ ಮಂತೊಂಜನೆ ಇಂಚನೆ
ಅವು ಫಸ್ಟ್ಗೆ ಯಾಕಟ್ಟು ಉಣ್ಯರ ದುಂಬು ಎದ್ದುಕೊಂಡು ದೈವಕ್ಕೆ ಲಾಗ್ ಮನ್ಪುಲಿ ಅಂಡಿತು ಏನ ಜೆತ್ತು ಲಕ್ಕದು ಬೆನ್ನು ಸುಮಾರು ಪೇಂಟಿ ಕತ್ತಂಡು ಗಂಟೆ ಮೂಜರ ಉಂಡು ಚಿನ್ನ ಈ ಸೈಡ್ ಪೇಂಟಿಂಗ್ ಹಾಕನು ಶರ್ದಡಿ ಬಾಕಿ ಅದನ್ನು ಸ್ವಂಚ ತಿನ್ಕುತ್ತೆ ಸ್ವಂಚದತ್ತು ಯಾಕಂದ್ರೆ ಅವರ ಪೇಟೆ ಬರುತ್ತಂಡು ಮುಂಚೆ ಪೇಟೆಗೆ ಬಿದ್ದಾಡ್ನ ಒಂಚೂರು ಸಾಮಾನು ತಯಾರಿಸ್ತಾನಿಲ್ಲ ಅಡಿಗೆ ಅಂತ ಎಂತಿತ್ತರದ ಬೈಕ್ ಪೋಯ್ ಬಂಡೆ ಅಮ್ಮಂಗೆ ಮೆಡಿಸಿನ್ ಕೂಡ ಅವಳು ಹೆಚ್ಚು ಜನ ಔಷಧಿ ಮುಲ್ಪ ಬಾಪು ತಿಕ್ಕಟ್ಟು ಮತ್ತೆ ತಿಪ್ಪೇರು ಒಂದು 5 ಗಂಟೆ ತುಂಬ ರೋಸ್ ಉಂಟು 4 ಕಡೆ ಬಸ್ಗೆ ಬರೋ ಲೇಟ್ ಆಗ್ಬಿಗೆ ಸಂಚ ಒಂದು ಪಾಪ ಬಾಯ್ ಬುಕ್ಕಲ್ತಿಪ್ಪ ಇಂತ್ಯಾ ಹೇಗೆ ಸಂಗ್ಲೈತೆ ಅಂಗಡಿದು ಬತ್ತದ ನನಗನೆ ಬಡ್ಸ ಒಡ್ದುದುಂಡು ಭಯಂಕರ ಬಡ್ಸೊಂಡು ಪೈಂಟ್ ಅರ್ಧದಿಂದ ಬುಕ್ಕ ವೈಟ್ ಸಿಮೆಂಟ್ ಅಂತ ಗಟ್ಟಿ ಹಾಕೊಂಡ್ರಪ್ಪ ಜೊತೆ ಚಾಮದ ರೆಡಿ ಆಗಿತ್ತು ನನ್ನ ಚಾರು ಬಂದಿತ್ತು ಭಯಂಕರ ತಿಂದು ಬರ್ಸಾರು ಬಂದಿದ್ದೀನಿ ಕುಡ್ಕೊಂಡು ಕೋಳೆ ಮಿಂಚು ಚೆಡ್ಲು ಎಣ್ಣೆ ಎದುರುಡೆ ರಿಂಚೆ ಬತ್ತನವ ಹಿಂಗೆ ಹೋಗಿ ಲೋಕಿಜ್ಜಿ ಎಣ್ಣೆರ್ಕೊಂಜಿ ಗಿಟ್ಟೊಂಜಿ ಬೋರಿತ್ತಲು ಅವು ಎಂಚ ಬಲ್ತನು ನಿಜ ಓ ಎಂಚ ತೊಲೆ ಎಂಚೊಂದು ತುಲಿ ಗಂಟೆ ಇನ್ನರ ಅಂಟೆ ಈ ನಮೂನೆ ಆತಂಡು ಹಲೋ ಗೈಸ್ ಏನು ಕೋಡೆದ ಲಾಗನ್ ಇನ್ನಿ ಕಂಟಿನ್ಯೂ ಅಂತಂದಿಲ್ಲ ಬೆದಪಂಡ ಕೋಡೆ ಮಸ್ತ್ ಬರ್ಸ ಬರ್ತದೆ ಲಾಗನ್ ಕಂಟಿನ್ಯೂ ಅಂತಾರೆ ಆಯ್ನೆ ಇಜ್ಜಿ ಕರೆಂಟ್ ಲಾಗ್ ಓದು ಕಿತಾಪತಿ ಆದಿತ್ತಲು ಸೊಂಚ ಅದು ಸಾಧಾರಣ ಅರ್ಧಗರ್ಧ ವೇಟ್ ವಾಶ್ ಆಂಡಾತೆ ಬುಕ್ಕ ಉಳ್ಳಾಯಿ ಸೈಡ್ ಮತ್ತು ಕೆಲವು ಅವಡತೆ ರೂಮ್ ಮತ್ತಾಂಡು ಬುಕ್ಕ ಮುಲ್ಪ ಮತ್ತು ಬಜ್ಜಿ ಇಡುಂಡತ ಅವು ಈ ಸರ್ತಿತ್ತ ಬಜ್ಜಿ ಕಲೆ ಹೊಡತ್ತೆ ಪಣ್ಣ ದುಡ್ಡಿ ಜೊತೆ ಮದುವೆ ಇಟ್ಟಗನ್ನಾಗ ಅಂಚ ಆಡ್ ನಾನು ಪತ್ತಿನ ಇಪ್ಪನ ಇವಾಗಲೇ ನೋಡ್ತಿದ್ವಿ ಅಂಚ ಅಲ್ಲೇ ಮತ್ತು ಕೊಡ್ತಿದ್ವಿ ಒಂಚೂರು ಐಟಮ್ ಮತ್ತು ಇದನ್ನೆಲ್ಲ ಕೊಡ್ತಿದ್ವಿ ಒಬ್ಬಂದ ವಿದೈ ಮತ್ತು ಕೆಲವು ಸೈಡ್ ಕೊಡ್ತಾನೆ ಬುಕ್ಕಲ್ಲ ಸೀಟ್ ಮತ್ತು ಹೊರಗೆ ಇದನ್ನೆಲ್ಲ ಮತ್ತು ಕೊರ್ರೆ ಆತಜಿ ಏನಾರ ನಿಂಕ್ಲೆ ತುಚ್ಪಾವೆ ಅಟ್ಟು ವರ್ಷ ಮಂತದ್ದು ಎಂಚ ಆತಂಡು ಬಂದು ಹೊರತು ಬಂದದೆ ಸೊ ಗೈಸ್ ಮುಲ್ಪ ತಲೆಗೆ ಅಲ್ಪ ಎಂಗ್ಲ ಕುಂಟು ಮಾಡ್ದು ದಾಯಿ ಪಂಡ ಅವು ಪುಚ್ಚಿ ಒಂಜಿ ಬರ್ಪುಂಡವ ಐಕ್ ವಾಡ್ನ ಅವ ಅಂಟ್ಲ ಒಂಜಿ ಕುಂಟು ಎಲ್ಲಿ ಅಂಡು ಪಂಡ ನನ್ನ ಕಿಟಕಿ ಮತ್ತು ಆವಡತೆ ಬರ್ಪೆ ಬಂದಿತ್ತೀರಿ ಏಪ ಗೊತ್ತುಜಿ ಅದೇ ಸ್ವಲ್ಪ ಒಂಚೂರು ಕೊರ್ನ ಬುಕ್ಕಲ್ಲಿ ಒಂಚೂರು ಅಂಚ ಕೊರ್ನ ಈ ಥರ ಆತಂಡು ಬುಕ್ಕ ಒಂಚೂರು ವಯರಿಂಗ್ ಪೆಂಡಿಂಗ್ ಇತ್ತು ನಾವು ನನ್ನ ಒಂಚೂರು ಬಾಕಿ ಉಂಡು ಕೆಲವು ಐಟಮ್ ಮತ್ತು ತಯಾರಿತ್ತಂಡು ಅಂಡಾಗ್ಲಿಗೆ ವಯರಿಂಗ್ದು ಆತ ಅನುಭವ ಹೆಜ್ಜಿ ಸಂಚ ಅದು ಚೂರು ಮೆಲ್ಲಾನೆ ಪೋಂದು ಬುಕ್ಕ ಆ ರೂಮ್ಗೂ ಒಂಚೂರು ಕೊಡ್ತುಂಡು ಅಂಚ ಬುಕ್ಕ ಮುಲ್ಪ ಪಿರಾವು ಒಂಚೂರು ಒಂದೇ ಮುಲ್ಪ ಸೀಟೊರಗೆ ಇಡ್ನಲ್ಲ ಮತ್ತು ಆತಜಿ ಪೇಂಟಿಂಗ್ ಕೊರ್ರ ಅಂದು ನಮ್ಮ ಇಲ್ದಿತ್ತಲ್ಲಿ ಮುಲ್ಪ ಪೂರ ಬಾಕಿ ಆತಂಡು ಇನ್ನೇನು ಮತ್ತು ಸರಿ ಮನ್ಪಡ ಆತೆ ನಾನು ಈ ಚಿಟ್ಟಿಯನ್ನು ಮತ್ತು ಒಂಚೂರು ಮಣ್ಣು ಪಾಡ್ನ ಬೇಕು ಒಂಚೂರು ಸಿಮೆಂಟ್ ಉಂಡ ಇನ್ನಿ ಸಿಮೆಂಟ್ದ ನೀರು ಕೊರ್ಪುನ ಬಂದು ಎಂಕ್ಲ ಮೀಟ್ರ್ ಮತ್ತು ಓದು ಇದು ಆದ ಮತ್ತು ಕಿತಾಪತಿ ಆತನ ಪೂರ ಹೊರಾನೆ ಬರೋಂದುಂಡು ಅಂತೇಳಿ ಅವು ಬಾಗ ಬಿಡ್ ನೆನಪಗ ತೊಜ್ಪದೇತ ಇಂಚ ಆತನ ಬಂದು ಬುಕ್ಕ ಮುಲ್ಪ ಒಂಚೂರು ಪೇಂಟಿಂಗ್ ಉಂಡು ಬುಕ್ಕ ಉಲ್ಲಾಯಿ ಪುಡೆ ನೈಕ್ ಡೈರೆಕ್ಟ್ ಪೇಂಟಿಂಗ್ ವೈಟ್ ವಾಶ್ ಮಂತದ್ದು ಪೇಂಟಿಂಗ್ ಅದು ಹಿಂಗೆ ಕುತ್ತುಜಿ ಸೊ ನಾನು ಒಂಚೂರು ಒಂದು ವೈಟ್ ಸಿಮೆಂಟ್ ಲೆಕ್ಕುನ ಅಂಚ ಈ ರೀತಿ ಉಂಡು ಗೈಸ್ ಇತ್ತೆ ಇಂಚ ಅಂಡು ಎಂಗದನ್ನ ವೈಟ್ ವಾಶ್ ಮನ್ಪರ ದುಂಬೆ ಸೋಕೋಜು ಎಂತಂಡು ಪಂಡವ ನಾನು ಪೇಂಟಿಂಗ್ ಆಯ್ಕ ಸೋಕೋಜು ಇಂಚುಂಡು ಅವು ಬುಕ್ಕ ಅಂದೇನು ಮತ್ತು ಅವಾಯ್ಡ್ ಮನ್ಪ್ಲೆ ಅವು ಬಜ್ಜೆದು ಗೋಣಿ ಬರ್ಸದ ಬುಕ್ಕ ಒಂದು ಚೆಪ್ಪು ತಾರ ಇದೆ ಮತ್ತು ಎಣ್ಣೆಗೆ ಅವಡು ಪಂಡದು ಎಣ್ಣೆ ತಾರ ಇದೆ ಎಣ್ಣೆ ಮನ್ಪೇರ ಕೊರ್ನ ತಮ್ರನಿ ಅಂಚ ಚೆಪ್ಪು ಮತ್ತು ಅಲ್ಲೇ ಬಾಕಿ ಅದ್ರ ಬುಕ್ಕ ಎಂಕ್ಲ ಕಣ ಕೊಟ್ಟಿ ಅಲ್ಲುಂಡು ಅಯ್ನ ಎಲ್ಲ ಅಲ್ಪಡ್ದು ಅಡಿಗೆ ಶಿಫ್ಟ್ ಮನ್ಪುನ ಅಂಚ ತಾರ ಇಬ್ಬರು ಎದುರು ನಾವೆಲ್ಲ ನಿಮ್ಮ ಮದ್ಮೆತ ಖರ್ಚಿಗೆ ಮತ್ತು ಬೋರ್ಡ್ ಹಾಕ್ನತ ಮದ್ರಂಗಿಗೆ ಬುಕ್ಕ ತುಪ್ಪದ ಕಾರ್ಯಕ್ರಮ ಮತ್ತೊಂಡು ಸೊ ಅಂಚ ಬುಕ್ಕ ಬಜ್ಜಿ ಒಂಚೂರು ಬುಕ್ಕ ಮತ್ತು ಉಂಡು ಏನು ಪೂರ ಚೂರಟ್ಟ ಪಾಡೊಡತ್ತೆ ಪಂಡ ಬುಕ್ಕ ಎಂಕ್ಲ ನಟ್ಟೊಡತ್ತಿ ಉಲ್ಲಂಡ ಪೂರ ಕಲೆಂಡ ಬುಕ್ಕ ಮರಿಯಲ್ಲದ ಖರ್ಚು ಮತ್ತು ಮರಿಯಲ್ಲದ ದಾಲ ಇನ್ಕಮ್ ಇಪ್ಪುಜದ ಅಂಚ ಮರಿಯಲ್ಲದ ಖರ್ಚಿಗೆ ಒಂಚೂರು ದೆತ್ತಿಟ್ಟು ನೋಡಿ ನತ್ತಿ ಅಟ್ಟಾಡು ಅಂಚ ಮಾತಾಗತ್ತೆ ಗೈಸ್ ಈ ರೀತಿ ಉಂಡು ಎಂಚಾತನ ಪಲ್ಲೆ ಅವ ಬೊಡ್ಚಿ ಪೇಂಟಿಂಗ್ ಆಯ್ ಬುಕ್ಕ ಎಂತ ಪಗವಲ್ನಿ ಎಂಚಾತನಂದು ಇರತ್ತೆ ಗೈಸ್ ಈ ನಮ್ಮನೆ ಇಡು ಆತಂಡು ನಮ್ಮ ವೈಟ್ ವಾಶ್ದ ಬೇಲೆ ಒಂಚ ಒಂಜಿ ಕೊಡೆದ ಲಾಗ್ನ ಒಂಜಿ ಅಡಿಗೆ ಮುಗಿಪ್ಪನದು ಬೊಡ್ಚಿ ಪಂಡವು ಬರೀ ಶಾರ್ಟ್ ಆತಂಡು ಸೊ ಒಂಚೂರು ಸೇರ್ಸೋದು ಎಂಡಿಂಗ್ ಕೊರ್ಕ ಬಂದು
ಬುಕ್ಕದ ಪಂಡ ಇನ್ನು ಯಾನ ಬೇತನೆ ಸಪ್ರೇಟ್ ಲಾಗ್ ಮನ್ಪೊಡು ಬಂದುಲ್ಲದೆ ಪಂಡ ಎನ್ನ ಐತೆ ಲಾಗ್ ಪಾಡ್ನೇ ಬಾರಿ ಕಮ್ಮಿ ಆತನ ನಾನಂತೂ ಬ್ಯುಸಿ ಇಪ್ಪೇನು ಸೊ ಅಂಚ ಅದು ಲಾಗ್ ಮಲ್ತು ದೀಡುಂಡ ಬುಕ್ಕ ಮೂಜಿ ದಿನದ ಹೊರಾನೆ ಪಾಂಡ ಬುಕ್ಕ ಇಂಕ ಲಾಗ್ ಮಲ್ಪೆರ್ಲ ಟೈಮ್ ಇಪ್ಪುಜಿ ಬುಕ್ಕ ಎಡಿಟ್ ಅನ್ಪೆರ್ಲ ಆತ ಟೈಮ್ ಇಪ್ಪುಜಿ ಬೇತೆ ಬೇತನೆ ಶಾರ್ಟ್ ಅನ್ನ ತೊಂದರೆ ಇಜ್ಜಿ ಚೂರು ಚೂರು ಮಲ್ತ ಪಾಂಡ ಚೂರು ಆ್ಯಕ್ಟಿವ್ ಆಗಿ ಇಪ್ಪೊಲಿ ಆತ ಬಂದಿತ್ತೆ ಒಂಜಿ ಡೈಲಿ ವೀಡಿಯೋ ಮನ್ಪುಗ ಬಂದೆ ಬುಕ್ಕ ಕೋಡೆದೇನು ಇನ್ನಿದೇನು ಎಲ್ಲದೇನು ಪೂರ ಹೊರಾನೆ ಪಾಂಡ ಎಂಕಲ್ಪ ಲಾಗ್ ಭಯಂಕರ ಕಮ್ಮಿ ಆಪುಂಡು ಇಜ್ಜಂಡನೇ ಏನು ಕಮ್ಮಿ ಲಾಗ್ ಮನ್ಪುನ ಬುಕ್ಕಲ ಕಮ್ಮಿ ಆಪುಂಡು ವಾರಕೊರ ಇಜಂಡ 10 ದಿನಕ್ಕೊರ ಪಾಂಡ ವ್ಯೂಸ್ ಡೌನ ಒಂದು ಪೋಪುಂಡು ಸೊ ಅಂಚದೇನೈತೆ ಎಂಡಿಂಗ್ ಕೊರಡತಿ ನಾನು ವಾಪಸ್ ಬೇತೆ ಇನಿ ಸಂಡೇ ಆಯ್ತಾ ಸೊ ಅಂಚದು ಇನಿ ಒಂಜಿ ಲಾಗ್ ಮನ್ಪುಗ ಬಂದು ಸೊ ಅಂಚದು ದೇನೈತೆ ಯಾನ ಎಡೆಗೆ ಏನು ಮನ್ಪೆ ಲಾಗ್ ಇಷ್ಟ ಆದಿತ್ತರ ಒಂಜಿ ಲೈಕ್ ಮನ್ಪೆ ಅಂಚನೆ ಕಮೆಂಟ್ ಮನ್ಪೆರೆ ಕಮೆಂಟ್ಲ ಅನ್ಪ್ಲೆ ಓಕೆ ನೀತ ವೀಡಿಯೋನು ಎಡೆಗೆ ಏನು ಮನ್ಪುಗ ಓಕೆ ಬಾಯ್.